ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನವೀನ ಸ್ಪರ್ಶ. ಕಾಯರ ಘಟ್ಟೊಡು ಪುಟ್ಟುದು ಪಡ್ಡಾಯಿ ಕಡಲಿಗೆ ಸೇರುನ ಅವೇತೋ ತುದೆಕುಲು ತುಳು ಮಣ್ಣನು ಸಂಪು ಮಲ್ತೊಂದುಂಡು. ಈ ಪರಿಪುದ ಒಟ್ಟುಗು ಒಂಜಾತ್ ತುಳು ಬದುಕಲ ಬುಲೇದು ಬೈದಂಡು. ಪ್ರಪಂಚದ ಅವೇತೋ ನಾಗರಿಕತೆಕುಲು ಪುಟ್ಟುದು ಬಲತಿದಿನಿ ಇಂಚಿತ್ತಿನ ತುದೆತ ಬರಿಟೆ. ನಮ್ಮ ತುಳುವೆರೆಗೆ ತುದೆ ಕಡಲು ಅರುವೆದ ಬಾಕಿಲು ತುದೆ ಬರಿ ಒಂದು ಒವುಲಾ ಪೊಸತತ್ತು. ಕಡಲ ಕರೆಗಾಳಿನ ನಿಚ್ಚದೆ ತೊನ್ನಕುಲು ನಮ ಅಂಡ್ ಇಂಚಪ್ಪ ಈ ತುದೆತ ಬರಿಟೆ ಒಂಜಿ ತುಳುತ್ತ ಸಿರಿ ಕೊಡಿತಂಡು. ಅವು ಪಾವಂಜದ ನಂದಿನಿ ತುದೆತ ಬರಿಟ್ಟು ಅಗುಳಿ ಮಂಜಣ ಜಾನಪದ ಕೇಂದ್ರ ಪಾವಂಜೆ, ಶ್ರೀ ಜ್ಞಾನಶಕ್ತಿ ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನ ಚನೆ, ಲಯನ್ಸ್ ಕ್ಲಬ್ ಹಳೆಂಗಡಿ ಬೊಕ್ಕ ರಾಷ್ಟ್ರೀಯ ಸೇವಾ ಯೋಜನಾ ಘಟಕ ಗೋವಿಂದದಾಸ್ ಕಾಲೇಜ್ ಸುರತ್ಕಲ್ ನೆತ್ತ ಸೇರಿಗಿಡು ಜವಣೆರೆಗೆ ಬೆನ್ನಿದ ಬದುಕದ ಪಾಠ ಕಲ್ಪಾವನ ತುಳು ಸಿರಿ ತುದೆ ಬರಿ ಪನ್ಪಿನ ಒಂಜಿ ವಿಶೇಷವೈನ ಲೇಸ್ ಆ ಬಾಕ್ಯಾರಡು ನಡೆತದೆ. ಕಾಲೇಜಿದ ಅಂಚನೆ ವಿದ್ಯಾದಾಯಿನಿ ಶಾಲೆದ ಬರವು ಕಲ್ಪನಾ ಜೋಕ್ಲೆಗ್ ಬೆನ್ನಿದ ಪಾಠ ಪನ್ಪಿನ ಈ ಲೇಸನ್ ಕುಡ್ಲದ ಸಂತ ಅಲೋಷಿಯಸ್ ಪದವಿ ಪೂರ್ವ ಕಾಲೇಜಿದ ಪ್ರಾಂಶುಪಾಲರೈನ ರೆವರೆಂಡ್ ಫಾದರ್ ಮೆಲ್ವಿನ್ ಮೆಂಡೋನ್ಸಾ ಎಸ್.ಜೆ. ಬೊಕ್ಕ ತುಳುಕೂಟ ಕುಡ್ಲದ ಗುರ್ಕಾರೆ ದಾಮೋದರ್ ನಿಸರ್ಗಿರ್ ಕಂಡುಗು ಪೇರು ಮೈತದ ಉದಿಪನ ಮಲ್ತೇರು. ಜ್ಞಾನಶಕ್ತಿ ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾಯನ ಶಶೀಂದ್ರ ಕುಮಾರ್ ಭೂಮಿ ಪೂಜೆ ಮಲ್ತೇರು. ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತು ಜೀವ ಕಲನೆಯಾನಗ ಮದಿಮೇದ ದಿನ ತಾನಿ ಮದಿರೆಂಗಿ ಮದಿಮಾಲೆ ಬೊಲ್ಯಣ್ಣ ನೆಂಪೂರ ಬಂಗಾರ ದುನಿಪು ಪುರುಬಾಲೆ ಪುಟುನಾಗ ಪುರುಬೇನೆ ಕುಟುನಾಗ ತಿರುಗಂಜಿ ತುಲ್ಲೂನ ದಿಂಜೇಲ ದುನಿಪು ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತು ಜೀವ ಕಲನೆಯಾನಗ ನೆಸರುದ ಉದಿಪೂಗು ಕಡಲುದ ದುನಿಪು ತೆಡಿಲುದ ಬೆಪ್ಪೂಗು ಪನಿ ಬಸ್ಸ ಪನಿಪು ಬಾಲ ಕಂಜಿದ ಸ್ವರನೆ ದೇವೇರೆ ನೆನೆಪು ಬಾಲ ಜೋಕುಲ ದನಿತು ಅರ್ಲುಂಡು ದುನಿಪು ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತು ಜೀವ ಕಲನೆಯಾನಗ. ತುಳುನಾಡದ ಮಲ್ಲ ವಿದ್ವಾಂಸರನ್ನ ಡಾಕ್ಟರ್ ವೈ.ಎನ್. ಶೆಟ್ರು ಜೋಕುಲೆಗ್ ನಮ್ಮ ತುಳುವೆರು ಆನಿ ಕಾಲುಡು ಬುಲೆ ಒಂದಿತ್ತಿನ ಬಾರೆ ಬಿದೆಕ್ಕಲು ವಿಶೇಷವಾದ ಎನೆಲ್ದ ಬುಲೆ ಈ ಮಾತ ಸಂಗತಿದ ಬಗೆಟ್ಟು ಜೋಕುಲೆಗ್ ಪೊಲಬು ಕೊರಿಯರು. ಇನ್ನಿನ ಮಡ ದುಡ್ಡುಂಡು ಅಂಡ ರೀಜ್ ಅಂಚಿನ ಈ ಸಂದರ್ಭಡು ಪಡಿಲು ಬೂರ್ದಿನ ಈ ಕಂಡೊಲೆನ ನನ್ನ ಇಂಚ ಬೆನ್ಪಿನಿ ಪನ್ಪುಣ ಈ ಪರಿಸ್ಥಿತಿಡ್ ನಮ್ಮ ತುಳುವ ಪರಪ್ಪನು ಈ ಕೃಷಿ ಬದುಕಿನ ಮಕ್ಕ ಕುಡೋರ ಜೋಕ್ಲೆಗ್ ಪರಿಚಯ ಮಲ್ತು ಕೊರಡು ಪನ್ಪುಣ ಉದ್ದೇಶದೀವ.
ಲೋಕಡೋರ್ಬಡಿ ತಿರುಗದು ಮಲಮಲ್ಲ ಬೇದಿಕೆರಡು ಕೈ ಚಾತುರ್ಪದ ಆ ಜಾದು ಚಮತ್ಕಾರ ಮಲ್ಪುನ ಕುದ್ರೋಳಿ ಗಣೇಶರು ನಂದಿನಿ ತುದೆ ಬೊಕ್ಕ ಬಾಕ್ಯಾರ್ದ ನಡುತ್ತ ಕಟ್ಟಪು ನಿಟ್ಟೆ ಬಲ್ಲದ ಜಾದು ಮಲ್ತೆರು ಜೋಕ್ಲೆಗ್ ವಿಸ್ಮಯನು ತೋಜಾಯರು. ಮಾಜಿ ಸಚಿವರಾಯನ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ರು ಬೆನ್ನಿದ ಬದುಕನ್ನು ಒರುವಲಗು ನೆಂಪು ಮಲ್ತೊಂದು ನನದು ಜೋಕುಲು ಕಲ್ಪು ಜ್ಞಾನದ ಒಟ್ಟುಗು ನಮ್ಮ ಬೆನ್ನಿದ ಕಸಬುಲ್ನ ಒಂತೆಂಡಲ ತಿರಿಯುನೋಡು ಪಂಪಿನ ಕೆಪಿ ಪಾತೇರುನು ಆ ಜೋಕ್ಲೆಗ್ ಪಂಡೆರು. ಕಡಂಬೊಡಿ ಮಹಾಬಲ ಪೂಜಾರಿ ರಜನಿ ದುಗ್ಗಣ್ಣ ಸೇರಿನಂಚ ಬಿನ್ನೆರ್ನ ಕುಲು ಕಟ್ಟಪುನಿತ ಭಿನ್ನಾದಿಗೆದ ಪೀಠೋಡು ಕುಲ್ದಿತ್ತೆರು. ನಾಟಿ ಮಾಡುವುದು ಅಥವಾ ಕೃಷಿ ಸಂಬಂಧಪಟ್ಟ ಎಲ್ಲ ಕೆಲಸಗಳನ್ನು ಮಾಡುವುದು ಅಂತ ಒಂದು ಸಭೆಯನ್ನು ಇಲ್ಲಿ ನೋಡುವಾಗ, ಅಂತ ಒಂದು ಕಾರ್ಯಕ್ರಮವನ್ನು ನೋಡುವಾಗ ನನಗೆ ತುಂಬಾ ಖುಷಿ ಆಗ್ತದೆ. ರೈತರ ಪರಿಸ್ಥಿತಿ ತುಂಬಾ ಶೋಚನೀಯವಾದದ್ದು. ಬರಗಾಲ ಇರಬಹುದು, ಸರಿಯಾದ ಬೆಲೆ ಅವರ ಬೆಳೆಗೆ ಸಿಗ್ತಾ ಇಲ್ಲ ಅಂತ ದೊಡ್ಡ ದೊಡ್ಡ ಸಮಸ್ಯೆಗಳು ಅವರಿಗೆ ಎದುರಾಗ್ತವೆ. ಅವರಿಗೆ ನಾವು ಪ್ರೋತ್ಸಾಹ ಕೊಡಬೇಕು. ಪ್ರತ್ಯೇಕವಾಗಿ ನಮ್ಮ ರೈತರಿಗೆ ಅವರಿಗೆ ಬೇಕಾದ ಎಲ್ಲ ಸವಲತ್ತುಗಳನ್ನು ನಮ್ಮ ಸರ್ಕಾರ ಕೊಡಬೇಕು ಅಂತ ನಾನು ಈ ಸಮಯದಲ್ಲಿ ಕೇಳಿಕೊಳ್ಳಲು ಆಶಿಸುತ್ತೇನೆ. ಉದಿಪನದ ಲೇಸದ ಪೊರ್ತುಡೆ ಈ ಲೇಸದ ಕರ್ತುಲಾಯನ ತುಳುನಾಡದ ಮಮಲ್ಲ ಆಸ್ತಿ ಡಾಕ್ಟರ್ ಗಣೇಶಮೀನ್ ಸಂಕಮಾರ್ರೆನ ಮುಟ್ಟಲೆದೀದು ಮುಂಡಾಸ ಕಟ್ಟಿದಿನ ತರೆಕ್ ನೇಜಿದ ಪೊದೆತ ಬಟ್ಟಿನ ಬಿನ್ನೆರುದಿಯೇರು. ಉದಿಪನದ ಲೇಸರದ ಬೊಕ್ಕ ಜೋಕುಲು ಆಣುಲು ಪೊಣ್ಣುಲು ಒಟ್ಟು ಸೇರೊಂದು ತಿರ್ಕೈ ನೇಜಿ ಪತ್ತೊಂದು ಅವಿನ ಪಸೆರೊಂದು ನೇಜಿ ನಡಿಯರು. ನಾಲ್ ನೇಜಿದ ಪತ್ತದಿ ಒಂದು ಆ ಜೋಕುಲು ನಡ್ರೆ ಸುರುಮಲ್ತೆರು. ಅಲ್ಪ ಕೆಲವು ಪೊಂಜ ಉಲ್ಲ ಇತ್ತೆರು. ಅಕಲೆಗ್ ಈ ನಟ್ಟಿದ ಎಡೆನ ಅಲ್ಬಗೊಂಡು ಅಕುಲು ಒರಲು ಓಬೆಲೆ ಪಡೊಂದು ಈ ಜೋಕ್ಲೆಗ್ ನಟ್ಟಿದ ಬಗೆಟ್ಟು ಪಡೆದು ಕೊಡಿಯರು. ಲಯನ್ಸ್ ಕ್ಲಬ್ ಹಳೆಯಂಗಡಿ, ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬೊಕ್ಕ ಗೋವಿಂದಾಸ್ ಕಾಲೇಜ್ದ ರಾಷ್ಟ್ರೀಯ ಸೇವಾ ಯೋಜನಾ ಘಟಕ ಮುಕುಲು ಮಾತ ಸೇರೊಂದು ಇನಿ ತುಳು ಸಿರಿ ತುದೆಬೆರಿ ಪನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮುಲ್ಪ ನಂದಿನಿ ತುದೆತ್ತ ಬರಿಟ್ಟು ಅರ್ಥಪೂರ್ಣವಾದ ಮಲ್ಪರೆ ದಿಂಜ ಮಾತೆರ್ಲ ಬೆರಿಸಾಯ ಕೊರಿಯರು. ಇನಿ ನಂಗೆ ನಮ್ಮ ಆಟಿದ ಆಚರಣೆ ಕೆಸರದ ಗೊಬ್ಬು ಪನ್ಪಿಲೆಕ್ಕ ತುಳು ಸಂಸ್ಕೃತಿದ ಆ ಪರಂಪರೆನು ಐತ ಐಸಿರಿನು ನಮ್ಮ ತಾದಿ ತಪ್ಪ ಒಂದು ಪುನಂಚಿನ ಪೊರ್ತುಡು ನಮ್ಮ ಕಲ್ಪು ಬಾಲೆಲೆಗ್ ಕಲ್ಪುನ ಜೋಕುಲೆಗ್ ಆ ಮಣ್ಣಿಡು ಎಂಚ ನಟ್ಟಿ ಮಲ್ಪುನು ನಟ್ಟಿಡು ವಾ ರೀತಿದ ನಟ್ಟಿ ಉಂಡು ಬುಲೆಟ್ ಎಣೆಲು ಸುಗ್ಗಿ ಕೊಳಕೆ ಪನ್ಪಿನಂಚಿನ ಮೂಜಿ ಬುಲೆಟ್ ಆ ತುಳುನಾಡು ಎಂಚ ದುಂಬುದ ನಮ್ಮ ಹಿರಿಯರು ನಟ್ಟಿ ಮಲ್ತೊಂದಿತ್ತೇರು ಪನ್ಪಿನೇನು ಮುಲ್ಪ ಈ ತುಳು ಸಿರಿ ತುದೆಬರಿ ಕಾರ್ಯಕ್ರಮಡು ತೊಜಪ್ಪ ಅವರೇ ಎಂಕುಲು ಪ್ರಯತ್ನ ಮಲ್ತ ಕೃಷಿ ಬದುಕು ದಾಯಬೋಡು ನಮ್ಮ ಆ ಪರಂಪರೆಯನ್ನು ಒರಿಪರೆ ಬೋಡಾದು ಬೋಡು ನಮ್ಮ ಬದುಕನ್ನು ಒರಿಪರೆ ಬೋಡಾದು ನಮ್ಮ ಆರೋಗ್ಯನು ಒರಿಪರೆ ಬೋಡಾದು ಬೋಡು ಪನ್ಪಿನೇನು ನಮ್ಮ ತೆರಿಯೊಂದ್ರೆ ಬೋಡಾದು ಉಂದೇನು ಎಂಕುಲು ಸಂಯೋಜನೆ ಮಲ್ತ. ಜನಪದದ ಪೊಂಜೋವೆ ನಟ್ಟಿ ನಾಡು ಒಂದಿತ್ತೇರು ಇತ್ತೆ ಶಾಲೆದ ಜೋಕ್ಲೆನ್ ಈತೆಲ್ಲ ಜೋಕ್ಲೆನ್ ಪಾತದು ನಟ್ಟಿ ನಡುಪುಂಡು ತೂ ಅಂದೆ ದಾಲ ಗೊತ್ತದ ಅಂತಿನ ಜೋಕ್ಲು ಇತ್ತೆ ತೂದು ಪೊರ್ಲುಡು ನಡುಪೇರಿತ್ತೆ ಅಂಚ ಅದಂಚ ಸಾಗೋಲಿ ಗಣೇಶನ ಸಾಗೋಲಿ ಒಂಜಿ ಪೊರ್ಲುಡು ಕಂಡ ನಡ್ದಾಂಡು ಕೆಲವು ಕಂಡೋಲಿಗೆ ಬಾಯಿ ಬಾಣ್ಣ ಕ್ರಮ ಉಂಡು ಅವೇನು ಬೊಕ್ಕ ನಡ್ದ ಅದು ಮುಟುನಾಗ ಒಂಜಿ ಪೊಂಜೋ ಹೋದ ಅವೇನು ಕೌಂತದು ಈನೇನು ದೆತ್ತದು ನಡೊಂದಿತ್ತೇರು ಬಕ್ಕ ಓಬೆಲು ಒರಲು ಕಬಿತ ಪೂರ ಪನೊಂದಿತ್ತೇರು ಇತ್ತೆ ದಾಲಜ್ಜಿತೆ ಜೋಕುಲೆ ಬೊಬ್ಬೆ ಮಾಡುವ. ಪ್ರತಿ ವರ್ಷಲ ಒಂಜಿ ಕೃಷಿ ಬದುಕದ ಒಂಜಿ ವಿಷಯನು ಒಂಜಿ ನಡಪರ ಒಂದಿಲ್ಲ ಒಂದು ದಾದೆಕ್ ಮಂಡ ಈ ಇತ್ತದ ಜನಕುಲೆಗ್ ಕೃಷಿ ಬದುಕದ ಬಗ್ಗೆ ತಿಳುವಳಿಕೆ ಕೊರೆಗೋಸ್ಕರ ಒಂದೊಂದು ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಒಂಜಿ ಪ್ರಾಕ್ಟಿಕಲ್ ಆದ. ನಾವು ಇಡ್ಡಿಯ ಸುರತ್ಕಲ್ ವಿದ್ಯಾದಾಯನಿ ಹಿರಿಯ ಪ್ರಾಥಮಿಕ ಶಾಲೆಯ ಅಧ್ಯಾಪಕ ವೃಂದ ಹಾಗೂ 6 ಮತ್ತು 7ನೇ ತರಗತಿ ವಿದ್ಯಾರ್ಥಿಗಳನ್ನು ಈ ಒಂದು ಹೊಸ ಅನುಭವವನ್ನು ಪಡೆಯುವುದಕ್ಕಾಗಿ ಇಲ್ಲಿಗೆ ನಾವು ಕರ್ಕೊಂಡು ಬಂದಿದ್ದೇವೆ. ಪಠ್ಯದಲ್ಲಿ 7ನೇ ತರಗತಿಯಲ್ಲಿ ಸೀನ ಸೆಟ್ರು ನಮ್ಮ ಮಾಸ್ಟ್ರು ಎನ್ನುವಂತಹ ಒಂದು ಪಾಠ ಇದೆ. ಅದರಲ್ಲಿ ಕೃಷಿಯ ಅನುಭವವನ್ನು ಬಹಳ ಸುಂದರವಾಗಿ ಒಂದು ನಾಟಕೀಯ ರೀತಿಯಲ್ಲಿ ಹೇಳಿದರು. ಅದನ್ನು ನಾವು ಮಕ್ಕಳಿಗೆ ಮಾದರಿಯಾಗಿ ತೋರಿಸಬೇಕೆನ್ನುವ ಕಾರಣದಿಂದ ಇವತ್ತು ನಾವು ಇಲ್ಲಿ ನಮ್ಮ ಹತ್ತಿರದಲ್ಲಿನ ಪಾವಂಜೆಯಲ್ಲೇ ಈ ಒಂದು ಅಗೋಳಿ ಮಂಜಣ್ಣ ಒಂದು ಇದರಲ್ಲಿ ನೆಲೆಗಟ್ಟಿನಲ್ಲಿ ಒಂದು ಕಾರ್ಯಕ್ರಮವನ್ನು ಮಾಡ್ತಾರಂತ ಗೊತ್ತಾಯಿತು. ಕೂಡಲೇ ನಾವು ಅದರ ಕಾರ್ಯಕರ್ತರನ್ನು ಭೇಟಿಯಾದಾಗ ಖಂಡಿತ ಬನ್ನಿ ಅಂತ ಹೇಳಿದರು. ಹಾಗಾಗಿ ನಾವು ಸಾಧಾರಣ 100ರಷ್ಟು ಮಕ್ಕಳನ್ನು ಕರ್ಕೊಂಡು ಬಂದಿದ್ದೇವೆ. ಆ ಮಕ್ಕಳು ಎಲ್ಲರೂ ಪ್ರಾರಂಭದ ಹಂತದಲ್ಲಿ ಗದ್ದೆಯಲ್ಲೇ ಇಳಿದು ನಿಂತುಕೊಂಡು ಕಾರ್ಯಕ್ರಮದ ಉದ್ಘಾಟನಾ ಕಾರ್ಯಕ್ರಮವನ್ನೆಲ್ಲ ನೋಡಿದ್ರು.
ಆಮೇಲೆ ಕಾಲೇಜಿನ ಅಣ್ಣಂದಿರು ಅಕ್ಕಂದಿರೊಟ್ಟಿಗೆ ನೇಜಿಯನ್ನು ನಡುವುದನ್ನು ನೋಡಿದರು. ಅದರಲ್ಲೂ ಮತ್ತು ಕೆಲವು ಮಕ್ಕಳು ಆ ನೇಜಿಯನ್ನು ತಾವು ಕೂಡ ನೆಟ್ಟು ಸಂತೋಷಪಟ್ಟಿದ್ದಾರೆ. ಸಿಂಗಾರೋ ಡೆನ್ನ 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 ಐತಾದ ಉದಿತು ಬತ್ತೆರ್ ಡೆನ್ನ ಡೆನ್ನಾನ ಪಕ್ಕಿಲನ ಪಾತೆರನೆ ದೇವರ ಗಗ್ಗರ ಕರೆಗಾಲಿ ಬೀಜುಂಡು ಪುಂಚಾಲ ಕೋಗಿಲದ ಕಂಠೋನೆ ಉರಲದ ಸ್ವರ ಬಂಗಾರದ ಛತ್ರೋನೆ ಮೂಗಲ ಕೇನೇರ ರಂಗೀತ ಹುಲ್ಯೋದ ಸಂಗೀತ ಮೂಡೈದ ಸಿಂಗಾರ ಹೂಯೆರಲ ಪೊರ್ಲತ್ತ ಮೂಡಾಯಿಡು ಉದಿತುಂದುಪ್ಪಿ ಸೂರ್ಯ ದೇವರ ಮಾಯೋದೊಂಜಿ ಮೈಮೆನ ತೋಜಾವೊಂದುಲ್ಲೇರ. ಈ ಸಂದರ್ಭದಲ್ಲಿ ನಮ್ಮ ಎಲ್ಲ ಮಕ್ಕಳಿಗೆ ಒಂದು ಅಭೂತಪೂರ್ವ ಅನುಭವವನ್ನು ಶ್ರೀಯುತ ಸಂಕಮಾರರು ಒದಗಿಸಿಕೊಟ್ಟಿದ್ದಾರೆ. ಮೂಲತಃ ನಾನು ಶೃಂಗೇರಿಯೊಳಾಗಿದ್ದರಿಂದ ಕೃಷಿ ಕುಟುಂಬದಲ್ಲಿ ಬಂದಿರೋದ್ರಿಂದ ನನಗೆ ನಮ್ಮ ಕಡೆ ನಾಟಿ ಮಾಡುವುದು ಅಂತ ಹೇಳ್ತಾರೆ. ನಾಟಿ ಮಾಡುವುದು ನನಗೇನು ಕಷ್ಟದ ಕೆಲಸ ಅಲ್ಲ, ಗೊತ್ತುಂಟು ಸಾಧಾರಣ ಕೃಷಿ ಕುಟುಂಬದಲ್ಲಿ. ಇವತ್ತು ನಿಜವಾಗೂ ವಾಣಿಜ್ಯ ಬೆಳೆಗಳನ್ನು ಹೆಚ್ಚಾಗಿ ಬೆಳೆಯೋದ್ರಿಂದ ಅಡಿಕೆ ಆಗಿರ್ಬೋದು, ತಂಬಾಕು, ಏಲಕ್ಕಿ ಮುಂತಾದವುಗಳನ್ನೆಲ್ಲ ಬೆಳೀತಾರಲ್ಲ. ಆದ್ದರಿಂದ ಈ ಕೃಷಿ ಭೂಮಿನ ನಾಟಿ ಮಾಡುವಂಥ ಎಲ್ಲ ಕೃಷಿ ಭೂಮಿಯನ್ನು ಅಳಸಿ ಹಾಕಿ ಅಲ್ಲಿ ಕಾಫಿ ಮತ್ತು ಅಡಿಕೆ ಮುಂತಾದ ಬೆಳೆಗಳನ್ನು ಬೆಳೀತಾರೆ. ಅದು ಹಣದ ವಿಷಯದಿಂದ. ಆದ್ದರಿಂದ ಇವತ್ತು ನಿಜವಾಗೂ ಈ ಕೃಷಿ ಅಧಪತನದಲ್ಲಿದೆ ಅಂತ ಹೇಳ್ಬೋದು. ಆದರೆ ಇದೊಂದು ಎಕ್ಸಲೆಂಟ್ ಅನುಭವ ಮಕ್ಕಳು. ಕಂಪ್ಯೂಟರಲ್ಲಿರುವಂಥ ಮಕ್ಕಳು ಇವತ್ತು ಕೃಷಿಯ ಗದ್ದೆಯಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಇದೊಂದು ಹೊಸ ಅನುಭವ. ಹೌದು, ಇದು ಹೊಸ ಅನುಭವ. ಮತ್ತು ಇಲ್ಲಿ ಕೆಸರಲ್ಲಿ ಆಟ ಆಡ್ಬೋದು. ಮತ್ತು ನಾವು ಮಣ್ಣಿಗೆ ಕಾಲಿಡುವಾಗ ಅದು ತಂಪಾಗ್ತದೆ ಒಂಥರ ಹಾಗೆ. ಕೆಲವರು ಕೆಸರಂದ್ರೆ ದೂರ ಓಡ್ತಾರೆ, ನಿಮಗೆ ಆ ರೀತಿ ಅನಿಸಿಲ್ವ? ಇಲ್ಲ, ನನಗೆ ಖುಷಿ ಆಗ್ತದೆ. ಪ್ರತಿ ವರ್ಷ ಪಾವಂಜಲಿ ಕೆಸರು ಗದ್ದೆ ಆಗ್ತದೆ, ಅದರಲ್ಲಿ ಸಹ ನಾವು ಪಾರ್ಟಿಸಿಪೇಟ್ ಮಾಡ್ತೀವಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕೆಸರು ಪಂಡ ಮೈಲು ದೂರ ಪಾರೊಂದಿತ್ತಿನ ಕೆಸರದ ಕಂಡನೆ ತೂವಂದಿನ ಕೆಲವು ಜೋಕುಲು ಸುರುತ ಸರ್ತಿ ಈ ಕೆಸರ ಕಂಡಗು ಜತ್ತದು ನಟ್ಟಿ ನಡಿಯರು. ಜವಣ್ಣೀರು ಜೋಕುಲಂತೂ ಕೆಸರ ಕಂಡದ ನಟ್ಟಿದ ನಡುಟ್ಲ ಒಂಜಾತ್ ಕುಸಲು ಮಂಗು ಮಸ್ಕಿರಿದ ಪದಕುಲೆಲ್ಲ ಬಂಡೆರು. ತೂವೊಂದಿತ್ತಿಲಕನೆ ಆ ಬಾಕೇರನು ಜೋಕುಲು ಅಂಚನೆ ಪೊಂಜೋಲು ಬೊಕ್ಕ ಟೀಚರ್ನಕುಲು ಸೇರೊಂದು ನಡೆದೆತ್ತೆರು. ಆ ಕಂಡುಡು ನಿರೆಪತ್ತುನ ನಿರೆಪಾಡುನ ಅಗತ್ಯನೆ ಬೂರ್ಜಿ ದಯಪಂಡ ಆ ತರೆರ್ದು ಈ ತರೆ ಮುಟ್ಟಲ, ಆ ಕೋಡಿರ್ದು ಈ ಕೋಂಟು ಮುಟ್ಟಲ ಜೋಕುಲಿತ್ತೆರು. ದಲ ನೂದಿರ್ನೂದು ಜೋಕುಲು ಇತ್ತಿನೆಡ್ದಾತ್ರ ಒರಾನೆ ಆ ಬಾಕ್ಯರ್ನು ನಡೆದೆತ್ತೆರು. ಐದು ಬೊಕ್ಕ ಜೋಕುಲಿಗೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಕುಡರ ಬೆನ್ನಿದ ಮಾಹಿತಿನ ಕೊರಿಯರು. ಇವತ್ತು ನಮಗೆ ಈ ಕೃಷಿ ಪಾಠ ಯಾರಿಗೆ ಅಗತ್ಯ ಅಂತ ಹೇಳಿದರೆ ನಮ್ಮ ಮುಂದಿನ ಜನಾಂಗ ಆ ವಿದ್ಯಾರ್ಥಿನಿಯರಿಗೆ. ನಾವಿವತ್ತು ಕಂಪ್ಯೂಟರ್ ಯುಗದಲ್ಲಿದ್ದೇವೆ, ಮೊಬೈಲ್ ಯುಗದಲ್ಲಿದ್ದೇವೆ, ತಾಂತ್ರಿಕ ಯುಗದಲ್ಲಿದ್ದೇವೆ. ಆದರೆ ನಾಳೆ ನಿಮಗೆ ಅನ್ನ ಕೊಡುವಂಥದ್ದು ಮೊಬೈಲು ಅಲ್ಲ, ಕಂಪ್ಯೂಟರು ಅಲ್ಲ, ಇಂಟರ್ನೆಟ್ಟು ಅಲ್ಲ. ಅನ್ನ ಕೊಡುವುದು ಇಂತಹ ನೇಜಿಯ ನಟ್ಟಿಯ ಗದ್ದೆ ಮಾತ್ರ. ಆ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ 3 ಭತ್ತದ ಬೆಳೆಯನ್ನು ಮಾಡ್ತಾರೆ. ಅದು ಎಣೆಲು, ಸುಗ್ಗಿ ಮತ್ತು ಕೊಳಕೆ ಅಂತ. ಇದು ಮೊದಲ ಬೆಳೆ, ಮಳೆಯ ನೀರಿನಿಂದ ಆಗುವಂತಹ ಬೆಳೆ ಎಣೆಲು ಬೆಳೆ. ಇದಕ್ಕೆ ನೀರಾವರಿಯ ಪಂಪ್ ಶೆಡ್ಡಿನ ಏತದ ಅಗತ್ಯ ಇಲ್ಲ. ಇದು ಮಳೆಯ ನೀರಿನಲ್ಲಿ ಆಗುವಂಥದ್ದು. ಈ ಎಣೆಲು ಬೆಳೆಗೆ
3-4 ರೀತಿಯ ನೇಜಿಯನ್ನು ನಮ್ಮ ಹಿರಿಯರು ತಯಾರು ಮಾಡ್ತಾ ಇದ್ದರು. ಒಂದು ಪರಪಸೆ ಅಂತ ಅದಕ್ಕೆ ಹೇಳ್ತಾ ಇದ್ದರು. ಮೊದಲೇ ಮಣ್ಣಿನಲ್ಲಿ ಇದ್ದಂತಹ ತೇವಾಂಶದಲ್ಲಿ ಬೀಜವನ್ನು ಹಾಕಿ ಅದರಲ್ಲಿ ಬರುವಂತಹ ನೇಜು, ಅದು ಭಾರಿ ಗಟ್ಟಿ ನೇಜು. ಆನಂತರ ಇನ್ನೊಂದು ಥರದ ನೇಜಿ ಯಾವುದು ಅಂತ ಹೇಳಿದರೆ ಅಡಿನೀರಿನ ನೇಜಿ ಅಂತ, ದೊಡ್ಡ ನೇಜಿ ಅದು ಅವರು ಮೊದಲೇ ಇದ್ದಂತಹ ನೀರಲ್ಲಿ ನೀರಾವರಿಯನ್ನು ಉಪಯೋಗಿಸಿಕೊಂಡು ಮಾಡುವಂತಹ ನೇಜಿ ಅದು. ಇನ್ನೊಂದು ಥರದ ನೇಜಿ ಏನು ಅಂತೇಳಿ ನೀರನ್ನು ಹಾಯಿಸಿ ಮಾಡುವಂತಹ ನೇಜಿ, ಅದಕ್ಕೆ ತೇತು ಕೊಡಿಪಾವನು ಅಂತ ಹೇಳ್ತಾ ಇದ್ರು. ಇದು 3 ಥರದ ಗಟ್ಟಿ ನೇಜಿಯನ್ನು ಆ ಎಣೆಲು ಬೆಳೆಯಲ್ಲಿ ಮಾಡ್ತಾಯಿದ್ರು. ಕೊರಿಯೇರು ಹಳೆಯಂಗಡಿ ಜವನೇರು ಕಂಡ ಇಡಿ ಅಡತೀರು ಪಾಣೇರದ ಪೂವಣ್ಣೆ ಪುಣಿ ಕಟ್ಟದು ಕೊರಿಯೇರು ಮಾಣಿದ ಮಾಯಿಲಣ್ಣೆ ಪುಣಿ ಮೆತ್ತದು ಕೊರಿಯೇರು ಪಾರ್ತೂರ್ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯಪಣ್ಣೆ ಮುರುಗುತ್ತ ತೊಂದಿತ್ತೇರು. ಈ ಕಂಡಗು ಜಪ್ಪನಗುಲೇಜಿ ಮಾತಪುಡ್ದು ಕೃಷಿತ ಇಲ್ಲದ ಜವನೇರೆಲ್ಲ ಜಪ್ಪುಜೇರಿ ಆಂಡ ಒಂದಂಜಿ ಮೇರೆ ಇಂಚಿನ ಒಂಜಿ ಕಾರ್ಯಕ್ರಮ ದೇನದ ಹತ್ರ ಪೂರ ಜೋಕುಲ್ಲ ಮಾತ್ರೆಗಳಂಜಿ ಐತ ಬಜ್ಜಿ ಅನುಭವ ಮಾತಾಡಿ ಎಂಕಲ ಭಾರಿ ಖುಷಿ ಆಡು ಜೋಕುಲ್ಲೊಟ್ಟಿಗೆ ಎಂಕುಲ್ಲ ಇನಿ ಒಂಜಿ ಅಕಲೊಟ್ಟು ಬೇರೆದು ಮತ್ತು ಭಾರಿ ಖುಷಿ ಆಡು ಇಂಚಿನ ಕಾರ್ಯಕ್ರಮ ದೀಂಡ ನನ್ನ ಮಿತ್ತಿಗೆ ಒಂಜಿ ಕೃಷಿಗೆ ಒಂಜಿ ಜನಗಳಿಗೆ ಒತ್ತುಗೋರು ಪಂಪಿನಂಜಿ ಎಂಕಲಿಗೆ ಆಸೆ ಉಂಟು ಪಂಡ ಕೃಷಿಟ್ ಪಂಡ ಎಂಕಲ್ ಕೃಷಿಟೇ ತಿನ್ನದಾದ್ರೆ ಎಂಕಲಿಗೆ ಐತ ಮಿತ್ತು ಒಂಜಿ ಇನ್ನುಂಡು. ಈ ಊರುಡು ಮುಡಿ ಕಟ್ಟನೆಟ್ಟು ಭಾರಿ ಬಿರ್ಸೆ ಭಾರಿ ಬಿಗಿತ್ತಾರೆ. ನಮ್ಮ ಟಿವಿದ ಪಿಲಿನಲ್ಕೆಗ್ಲ ಬೋಡಿತಿನ ಮುಡಿ ನೀರೇ ಕಟ್ಟುಕೊರೊಂದುಲ್ಲಾರೆ ಇತ್ತ ದುಂಬುದ ಆ ಕೃಷಿಕ್ಲ ಇತ್ತದ ಇನಿ ಪಡಿಲ್ ಬೂರ್ತಿನ ಕೃಷಿ ಅಂತನದು ಅದೇನು ಪಡಿಲು ಬೂಡಿನ ಕೃಷಿ ಅಂತನಾಗ ನಂಗೆ ಪೂರ ಒಂದು ಬಂಜಿ ಇಂದಾಪುಂಡು ಆಂಡ ಅವೇನು ನಂಗೆ ದಾನ ಮಲ್ಪರ ಸಾಧ್ಯ ಇದಕ್ಕೆ ನಮ್ಮ ತೂದು ಅಲ್ಪ ಇಂಚಿನ ಬುಲೆ ಬರಂದಿತ್ತಿನ ಜಾಗ ದುಂಬು ಎಂಕಲ್ ತೂಂದು ಪುನಃ ಅಂಚ ಬುಲೆ ಬರಂದಿತ್ತು ಇತ್ತವು ಪಡಿಲು ಬೂಡ್ದು ಅವೇನು ಮಾತು ಒಂಜಿ ಪಜೀರ್ಗೆ ಒಯ್ಯಲ್ಲ ಸಾಧ್ಯ ಅಜ್ಜಿ ಪಜೀರ್ಲ ಸಣ್ಣ ಬಡ್ಚಿ ಇತ್ತ ಜನಕ್ಲೆ ಒಂಜಿ ಪಜೀರ್ಲ ಬಡ್ಚಿ ದುಂಬು ಪಜೀರ್ ಎಂಕಲು ಮಾತ ಎಲ್ಲಿ ಪುನಃ ಒರಿಯನ ಕಂಡೊಡ್ದು ಒರಿ ಪಜೀರ್ ಲಕ್ಕ ಕೊಯ್ಯ ಅಂತಾರೆ ಕಂಡದು ಐಕು ಮತ್ತು ಗಲಾಟೆ ಮಲ್ತಂದು ಪೆಟ್ಟು ಬಿಡಾವಂತಾರೆ ಒಂಜಿ ಪಜೀರ್ಗೆ ಇತ್ತ ಪಜೀರ್ ಪೆಟ್ಟು ಬಿಡೋದು ಪಜೀರ್ ಕೊಯ್ದು ಕಟ್ಟಗಡದಿನ್ನಲ್ಲ ಒಂಜಿ ಕೊಣ ಮಾರೆ ಒಂಜಿ ಒಂದು ಪೆತ್ತದ ಕಲ ಪಂಡದ ಪೆತ್ತ ಇತ್ತಿನ ಎಲ್ಲ ತುಂಬೊಂದು ಬರ ತಯಾರು ಪೂಜೆ ಪಂಡ ಅಡೆ ಮುಟ್ಟದ ಪರಿಸ್ಥಿತಿ ಬೈದು ಇದು ಕೆಲವು ಇನ್ನೇನು ತೂನಗ ಕೆಲವು ಪಡಿಲಿತ್ತಿನ ಕೆಲವು ತೋಜುಡು ಎಂಕಲ್ ಇಂಚ ಮತ್ತು ಸೇರೋಣ ಎಂಕಲಿಗೆ ಬೆನ್ನಿ ಬರ ಮಲ್ದೊಲಿ ಬನ್ನಿ ಅಂಚ ಆಸೆ ಬರ್ಬಿಡು ಬೊಕ್ಕ ನಿಜವಾದ ಇತ್ತದ ಒಂದೇಟು ಬೆನ್ನಿ ಬಂಗಂದು ಬಂಡಲ್ಲ ಇತ್ತದೆಟ್ಟು ಎನ್ನಲೆ ಕೊಡು ಬೆನ್ನಿ ಬಂಗ ಅಜ್ಜಿತ್ತದ ಅದು ಬಂಡ ಸುಲಭ ಬೋಡ್ತಿನಾಥ ಮಿಷಿನ್ ಉಂಡು ಮಾತಾಡೋದು ನಡ್ಪಿನ ಮಿಷಿನ್ ಉಂಡು ಕೊಯ್ಪಿನ ಮಿಷಿನ್ ಉಂಡು ಖಾಲಿ ಆಗಿ ಮನಸ್ಸತ್ತು ನಾಡು ಮನಸ್ಸೊಂಜಾಗಿ ಕೃಷಿ ಮಲ್ಪೋಡು ಬಂದು ಇತ್ತಂಡ ವಾ ಪಡಿಲು ಜಾಗನ ವಾ ಮುಳ್ಳು ಬೇಲಿನಾಗೆ ಎತ್ಪಡಂಚಿನ ಬರ ಅಗ್ರಿಕಲ್ಚರ್ ಬಗ್ಗೆ ಒಂಜಿ ತಿಳಿಯೋನೊಲಿ ಆಯ್ತ ಬಗ್ಗೆ ಅರ್ಥ ಒಂದು ನಮ್ಮ ಒಂಜಿ ನುಪ್ಪು ಭತ್ತ ಪೂರ ಒಂಜಿ ದಾರ ಮನ್ಪ ಇಂಚ ಮನ್ಪುನಿ ಆಯ್ತ ಬಗ್ಗೆ ನೆಟ್ ಪೂರ ಗೊತ್ತಾಪು ತುಂಬ ಗೊತ್ತಿತ್ತು ಗೊತ್ತಿತ್ತು ತುಂಬ ಇಲ್ಲಾರ ಕಂತು ಆಡ ನಿತ್ಯರ ಮಂತ್ ಕೊರಿಯರು ಉಣ್ಪ ತಿನ್ಪ ಒಂದು ಎಂಕುಲು NSS ಮಾತ ವಾಲಂಟಿಯರ್ಸ್ ಬರ್ತದೆ ಮೂಲ ಒಂದು ಮಂತ್ ಬೇಲೆ ಬಂತದಲ್ಲ ಭಾರಿ ಖುಷಿ ಆಪುಂಡು ಮನ್ಪರೆ ಪಂಡ ನಮ್ಮ ದೇಶದ ಬೆನ್ನೆಲುಗು ರೈತರು ನಾವು ಬೇನೆ ಎಂಚಿನ ಅಕ್ಕಲ್ನ ಕಷ್ಟ ಎಂಚಿನ ಅಕ್ಕಲು ಏತು ಖುಷಿಟ್ಟು ಮನ್ಪಿರೋ ಮಾತ ನಂಗೆ ತೂವರೆ ದಿಕ್ಕೊಂಡು ಭಾರಿ ಖುಷಿ ಆಪುಂಡು.
ಪ್ರತಿ ವರ್ಷ ಒಂದೇ ಕಂಡೋಗಿ ಬತ್ತು ಈ ಒಂಜಿ ನೇಜಿ ನಡುಪಿನ ಕಾರ್ಯಕ್ರಮವನ್ನು 5 ವರ್ಷದ ಇಂಚಿ ಮಲ್ತೊಂದು ಬರೋದಿಲ್ಲ ಈಗಲೂ ಒಂಜಿ ಎಡ್ಡೆ ಅವಕಾಶ ಅಂದೇ ಪನುಲಿದೆ ಬಟ್ ಇತ್ತದ ಜೋಕ್ಲೆಗೆ ಈ ವಾಟ್ಸಪ್ ಫೇಸ್ಬುಕ್ ಪೂರ ಬರ್ತದೆ ಈ ಕಂಡಡಿ ಏತು ಬಂಗ ಬರೋಡು ಐತ ಪೂರ ದಾದೊಂಜಿ ಅರಿವೇ ಇಜ್ಜಿ ಅಂಚದು ಪುನಃ ನಮ್ಮೊಂಜಿ NSS ಜೋಕ್ಲೆಗೆ ಐತ ಒಂಜಿ ಅರಿವು ಮೂಡಿಸೋನ ಕಾರ್ಯ ನಿಜವಾದ ಒಂಜಿ ಎಂಕುಲು ಭಾರಿ ಹೆಮ್ಮೆ ಪಡಪಿನ ವಿಷಯ ಅಂಚೆನೆ ನಾನು ವರ್ಷಗಳ ದುಂಬುಗ್ಲ ನಮ್ಮ ಬತ್ತದು ಇಂಚೆನೆ ಒಂಜಿ ಈ ವರ್ಕ್ ಮಲ್ತು ಪೋಪ ಪಂದು ಒಂಜಿ ಖುಷಿ ಇಟ್ಟು ಪನ್ನೊಂದು ಆವ ಪೆತ್ತದ ಮಗೇನ ದುಜಿ ಕೆಮ್ಮೈರೇ ಏದಾ ಬಲ ಮಗವು ದುಜಿ ಕೆಮ್ಮೈರ ಆಕ ಬೆತಿ ಪೆತ್ತದ ಮಗೇನ ದುಜಿ ಕೆಮ್ಮೈರೇ ಅಂತೂ ಇನಿ ಬೆನ್ನಿದ ಬೇಲೆಗೆ ಜನತಿಕ್ಕುಜಿ ಬೆನ್ನಿ ಮಲ್ತಂಡ ಅಸಲಾಪುಜಿ ಪನ್ಪಿನ ಒಂಜಿ ನೆಬನೂನು ದುಂಬುಡ್ದೆ ಒಂದು ಕಂಡುಲು ಪಾರು ಪಡಿಲು ಬೂರ್ದುಪ್ಪುನ ಇನಿತ್ತ ಈ ಪೊರ್ತುಡು ಸಾಲ ಕಾಲೇಜಿದ ಜೋಕ್ಲೆನು ಒಟ್ಟು ಮಲ್ತದು ಅಕಲೆಗೆ ಬೆನ್ನಿದ ಬದುಕದ ಪೊಲಬುನು ಕೊರ್ದು ಕಂಡದ ಆ ನಟ್ಟಿದ ಈ ಲೇಸು ತುಳುನಾಡ್ದ ಬೆನ್ನಿದ ಕಲಕ್ ಪೊಸದೇಕಿ ಪಂಡ ನವೀನ ಸ್ಪರ್ಶ ಕೊರನು ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.